ಹಾಯ್ ಫ್ರೆಂಡ್ಸ್, ಇನಿ ತೌತೆದೊಟ್ಟಿಗೂ ಒಂಜಿ ಸ್ಪೆಷಲ್ ಇಂಗ್ರೀಡಿಯೆಂಟ್ಸ್ ಆ್ಯಡ್ ಮಲ್ತದು ರುಚಿಯಾದಿನ ಒಂಜಿ ಕೊದ್ದೆಲ್ ಮಲ್ಪುಗ. ಈ ಕೊದ್ದೆಲ್ ನಿಗಲಿಗೆ ಖಂಡಿತವಾದ್ಲ ಇಷ್ಟ ಆಪುಂಡು. ತಿಂಡಿ ಬೊಕ್ಕ ನಿಗಲ್ ಮಾತ ಸೂಪರ್ ಪನ್ಪರ್. ಆ ಸೂಪರ್ ಪನ್ಪಿನವೇನು ನಿಗಲ್ನ ವರ್ಡಿಂಗ್ಸ್ ಇಡೆ ಕಮೆಂಟ್ ಸೆಕ್ಷನ್ ಇಡ ಕಮೆಂಟ್ ಮಲ್ತದು ಇಂಕ ತೆರಿಪಾಲೆ ಅತ್ತಂದೆ ನಿಗಲ್ ಈ ರೆಸಿಪಿನ ನಿಗಲ ಸ್ಟೈಲ್ ಇಡ ಮಲ್ಪರ್ಡ ಅವೆಲ್ಲ ಎನ್ನೊಟ್ಟು ಶೇರ್ ಮಲ್ಪಲೆ ಯಾಲ್ಲ ಖಂಡಿತವಾದ ಟ್ರೈ ಮಲ್ಪೆ. ಇಂಚನೆ ಬಲ್ಲಾಲ್ಸ್ ಕ್ಯಾಬೂಸ್ಗೂ ನಿಗಲು ಸಪೋರ್ಟ್ ಮಲ್ತದು ಉಪ್ಲೆ ಮಸ್ತ್ ಥ್ಯಾಂಕ್ಸ್. ಒಂಜಿ ಬೆಚ್ಚಾತಿನ ಪ್ಯಾನ್ಗ್ ಐನ ಘಾಟಿ ಮುಂಚಿ ಪಾಡ್ದು 2 ಟೇಬಲ್ ಸ್ಪೂನ್ ದಾತು ತಾರಾಯಿದೆಣ್ಣೆ ಪಾಡಿ. ತಾರಾಯಿದೆಣ್ಣೆ ಅಂತ ಟೇಸ್ಟ್ ಎಡ್ಡೆ ಕೊರ್ಪುಂಡು. 1 ಟೇಬಲ್ ಸ್ಪೂನ್ ದಾತು ಕಪ್ಪು ಎಡ್ಮೆ, 1/4 ಟೇಬಲ್ ಸ್ಪೂನ್ ದಾತು ಮೆಂತೆ, 2 ಟೇಬಲ್ ಸ್ಪೂನ್ ಉರ್ದಬೇಳೆ ಪಾಡ್ಗೈತೆ ತುಲೆ, 1 ಟೇಬಲ್ ಸ್ಪೂನ್ ಜೀರ್ದರಿ, 2 ಟೇಬಲ್ ಸ್ಪೂನ್ ದಾತು ಕೊತ್ತಂಬರಿ ಬೀಜ ಪಾಡ್ದು ಗಮ್ಮ ಅನ್ನ ಮುಟ್ಟ ಪೊತ್ತ ನೋಡುಂದೇನು ಅಟಿಲ್ದ ಕೋಣೆ ಮಾತ ಕಮ್ಮೆನ ಬರೋಡು ಮಸಾಲೆದ. ಒಂಜಿ ಪುಂಡಿದಾತು ಬೇಸೊಪ್ಪು ಪಾಡಿ. ಬೇಸೊಪ್ಪುಲ ಜಾಸ್ತಿ ಪಾಡೋನ್ನೆ ಮಸಾಲ ಗ್ರೈಂಡ್ ಮಲ್ಪರೆಗ್. ಒಂದು ಕಂಪ್ಲೀಟ್ ಆದು ಫ್ರೈ ಆದು ಆಫ್ ಮಲ್ತದ ಚಪ್ಪೆ ಹಾಕಿನ ಮಿಕ್ಸಿ ಜಾರ್ಗೆ ಪಾಡ್ದು ಒಂಜಿ ಬೌಲ್ದಾತು ತಾರಾಯಿ ಪಾಡೊಂಡೆ ಒಂತೆ ನೀರು ಪಾಡ್ದು ಸಣ್ಣ ಗ್ರೈಂಡ್ ಮಲ್ತೊಂಗ ಇತ್ತೆ ಐನು ಕುಕ್ಕು ದೆತ್ತೊಂದೆ ಕಾಡು ಕುಕ್ಕು ಕಾಟು ಕುಕ್ಕು ಪನ್ಪನಮ ಅವೇನು ಕರೆಕ್ಟಾದ ಪುಂಟುದು ಚೂಲಿ ಬೇತೆ ಮಲ್ಪುಗ. ಚೂಲಿ ಬೇತೆ ಮಲ್ತೊಂಡಿಗಿನ ಕುಡಾರ ಒಂಚೂರು ಸ್ಕ್ವೀಸ್ ಮಲ್ತೊಂದುಲ್ಲೆ ಅವೇನು. ಈ ಚೂಲಿ ದೀತಿನ ಬೌಲುಗೊಂತೆ ನೀರು ಪಾಡ್ದು ಕುಡೋರ ಕರೆಕ್ಟಾದ ಪುಂಟುದು ಆ ನೀರನ್ನು ಕುಕ್ಕು ಇತ್ತಿನ ಬಾಜನಗ ಪಾಡೊಂಗ ಉಂದೇನು ಪೊರ್ಲುಡೆ ಕೊದ್ದಿಯರದೀಕ ಕೊದಿ ಬರ್ನಾಗ ಐಕ್ ಒಂಜಿ ಮೀಡಿಯಮ್ ಸೈಜ್ದ ಕುಡ್ಲದ ತೌತೆನ ಕಟ್ ಮಲ್ತ ಪಾಡಿಯೇ ತುಲೆ ತೌತೆದ ಗಡಿ ಏತೇತು ಮಲ್ಲ ಕಟ್ ಮಲ್ದೆ ಪಂಡದು. ಒಂಜಿ ಒಬ್ಸರ್ವ್ ಮಲ್ಪ್ಲೆ ಈ ರೆಸಿಪಿಗೆ ಯಾನು ದಾದ ಆ್ಯಡ್ ಮಲ್ದಜ್ಜಿ ಪಂಡದು ಎಡ್ಡೆ ಮಿಕ್ಸ್ ಕೊರೊಂದುಲ್ಲೆ ಒಂಚೂರು ಬೆಚ್ಚ ಪುಟ್ಟಿಗಿನ ಐಕ್ ಉಪ್ಪು ರುಚಿಗೆ ಬೋಡಾಯಿನಾತು ಪಾಡಿಯೇ ಲಾಸ್ಟ್ಗೆ ಅಡ್ಜಸ್ಟ್ ಮಲ್ತೊನ್ನೋಲಿ ಕಡಮೆ ಅಂಡ. ಒಂಜಿ ಪುಂಡಿದಾತು ಬೇಸೊಪ್ಪುಲ ಪಾಡಿಯೇ ಕೊದ್ದಿಯರೆ ಬುಡ್ಕ ಬೇಯಡು ತೌತೆ ಪೊರ್ಲುಡೆ ಬೇಯ್ಪುಂಡು ಕಲರ್ ಚೇಂಜ್ ಆಪುಂಡು ಮೆತ್ತನೆ ಆಪುಂಡು ಸಾಫ್ಟ್ ಆಪುಂಡು ಅಂದು ಫ್ರೆಂಡ್ಸ್. ನೆಕ್ಕ ಯಾನು ಬೆಲ್ಲ ಬೊಕ ಪುಳಿನ ಆ್ಯಡ್ ಮಲ್ಪುಜಿ ದಾಯಗ ಪಂಡ ತೌತೆದ ಕೈಪುಗೆ ಆ್ಯಕ್ಚುಲಿ ಎಂಕಲು ಬೆಲ್ಲ ಪಾಡುವ ಪುಳಿ ಕೊದ್ದೆಲುಗು ಇನಿ ನೆಕ್ಕ ಪಾಡ್ದಜ್ಜಿ ಕುಕ್ಕುನು ಆ್ಯಡ್ ಮಲ್ದ ಅಂಚಾದು ಪುಳಿ ಬೊಕ್ಕ ಬೆಲ್ಲ ಬೊಡ್ಚಿ ತೌತೆ ತೂಲೆ 10 ಮಿನಿಟ್ ಬೇಯ್ತಿಗಿನ ಪೊರ್ಲುಡೆ ಬೇಯ್ದುಂಡು ಸಣ್ಣ ಮಲ್ತದೀತಿನ ಮಸಾಲನು ಇತ್ತೆ ಪಾಡೊಂದುಲ್ಲೆ ನೀರು ಬೋಡ್ಡ ಮಿಕ್ಸಿನ ತುರತ್ತದು ಒಂಜಿ ಅರ್ಧ ಲೋಟದಾತು ಪಾಡೊನ್ಲೆ. ಲಾಸ್ಟ್ ಗೋಲ ನಿಗಲೆಗ್ ತೀಪೆ ಕಮ್ಮಿ ಉಂಡು ಅಂದು ತೋಜು ಬತ್ತಂಡ ಒಂಚೂರು ಬೆಲ್ಲ ಪಾಡ್ಲೆ ಆಂಡ ಕುಕ್ಕು ತೀಪೆ ಇತ್ತಿನ ಇಡಸ್ರದು ಬೆಲ್ಲ ಬೊಡ್ಚಿ ಎಂಕಲ್ನ ತೌತೆ ಪುಲಿ ಕೊದ್ದೇಲ್ ಕುಕ್ಕುದೊಟ್ಟುಗು ರೆಡಿ ಆತುಂಡು. ಬೆಚ್ಚ ನುಪ್ಪುಗು ಒಂದೇನು ಪಾಡ್ದು ಪೊರ್ಲುಡೆ ಉನ್ಲೆ ಮಧ್ಯಾಹ್ನಡು ಎಂಚ ಆಂಡು ಪಂಡದ ಮಾತ್ರ ತೆರಿಪಾಲೆ. ಕಮೆಂಟ್ಸ್ ಎಂಕ ಮಸ್ತ್ ಇಂಪಾರ್ಟೆಂಟ್. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್.